ಬೀಚ್ಗೆ ಬತ್ತು ಕುಂಟಾರ್ದು ಮೂಲೊಂಜಿ ಬಂಗುಡೆ ಮೀನು ತೋಲಿ ನಿಕ್ಕಲು ಎಂಚ ಕೆರ್ದು ಪಾಡ್ತೇರು. ಬ್ಲೂ ಪಾಂಡ ಬ್ಲೂ ಬ್ಲೂ ಟ್ಯಾಪ್ ಪಾಂಡ ಏನ ಮಂಡ ಕ್ಲೀನ್ನೆಸ್ ಗೋಸ್ಕರ ಸರ್ಟಿಫಿಕೇಟ್ ಕೊಡ್ತೀನಿ. ದಾದಾ ಬಸ್ ಪುರಂಜಿ ಬಲ್ಲೆ ರಾಂಗ್ ಪಾಂಡ ಬಾರೆ ಬೊಕ್ಕಡ ಪಾಂಡ ಗೊತ್ತನಲ್ಲ ಬೀಚ್ ಜಪ್ಪರುಂಡ ಇಜ್ಜಪ್ಪ ಪೋಪ ರಿಟರ್ನ್ ನಾನು ಜಪ್ಪುನ ವಿಡಿಯೋ ಅನ್ಪಡಿ ನೋಡ್ದೆ ಕಣ್ಣು ತೋಜನ ಕ್ಲೀನ್ ಕ್ಲೀನ್ ವಸ್ತು ಲೇರು ದಾನಮನಿ ಇತ್ತನ ಮನ್ಪ್ಲೆ ಇತ್ತೆ ಬ್ಲೂ ಫ್ಲಾಗ್ ಬೀಚ್ ರೀಚ್ ಆಯ. ಈ ಬೀಚ್ ಟೋಟಲ್ ಇಂಡಿಯಾಡು 10 ಬೀಚಸ್ ಮಾತ್ರ ಇಪ್ಪುನ ಬ್ಲೂ ಫ್ಲಾಗ್ ಪಂದ ಟಾಕೋರ್ನ ಐಟ್ ಇಂದುಲ ಒಂಜಿ ಇಂದು ಮಂಜಲ್ ಫ್ಲಾಗ್ ಇಂದು ಬ್ಲೂ ಫ್ಲಾಗ್ ಇಂದು ಆ ಕಲರ್ ಮಂಜಲ್ ಬುಕ್ ಎಂಕಲ್ ಎಂಕಲ್ ಅದ ಬುಕ್ ಇಂದು ಕಪ್ಪು ಫ್ಲಾಗ್ ಏ ಪದ ಬೊಕ್ಕ ಅಯ್ಯೋ ಉಂಡು ಮಾತ್ರ ಗ್ಲಾಸ್ ಅನ್ನ ಮಾರೆ ಭಯಂಕರ ಮಾರೆ ಏನೋ ರೆಡ್ ಉಂಡು ನಿನ್ ಮಿತ್ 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 ಅತಿ ಅಟ್ಟಿ ಅಟ್ಟಿ ಜಾತ್ರೆ 10 ರೂಪಾಯಿ ಹಿಡಿದು ತಿಕ್ಕುಣತ ಅಂಚೆ ಹೋಲ್ಸೇಲ್ ಬತ್ತ ಮತ್ತ ಮಾತಿರ್ಲ ಬೋಡ ನಂಗಲ್ ಕೇರಳ ಹಿಡಿದು ಬಂದಿದೆ. ಕೇರಳದ ನಿಖಲಿಗೆ ಏರಂದು ಬ್ಲೀಚ್ ಬನ್ನಿ ನಿಖಲಿ ನನಗೆ ಸಚಿನ್ ಚೊಲ್ಲೆ ಚೊಲ್ಲೆ bleach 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 ಹಾಂ ಅಂದು ದಾದಾಗೆ ವಿಷಯ ವಿಷಯ ಒಂಚಿ ಬಂದಿಲ್ಲ ಒಂಚಿ ಬಂದಿಲ್ಲ ದೂರೇ ಪುಷ್ಪರಾಜ್. ಹಾಂ ಇಲ್ಲನೆ ಪೋಪ್ನ ನೀನು ಕಾಪುಜಿ ಇಲ್ಲ ರೋಡ್ ಬಿಟ್ರೆ 500 ರುಪೀಸ್ ಹಾಪುಣಿಗೆ ಚಾರ್ಜಸ್ ಬೋಡ ಬೋಡ ಬೋಡಿತನ ಬೋಡ ಬ್ಲೂ ಫ್ಲಾಗ್ ಬೀಚ್ ಪಂಡ ಮಸ್ತ್ ಕ್ಲೀನೆಸ್ಟ್ ಬುಕ್ಕ ಸೇಫೆಸ್ಟ್ ಬೀಚ್ ಪನ್ಪೇರು ಅಂಚನೆ ಆತೆ ಕ್ಲೀನ್ ದೀದಿಪ್ಪೇರು ಬಟ್ ಮೂಲ ಆತೆ ಕಜಾಪುರ ಆತ ತೋಜೊಂದಿಚ್ಚಿ ಕ್ಲೀನ್ ದಿತ್ತೇರು ಬಟ್ ಒರಿಯಗು 30 ರುಪೀಸ್ ಚಾರ್ಜಸ್ ಉಲೈ ಬರಿಯರ ಬುಕ್ಕ ಡ್ರೋನ್ ಬಿಟ್ರೆ ಚಾರ್ಜಸ್ ಅನ್ನ 500 ರುಪೀಸ್ ಹಾಕೊಂಗೆ ಪಾರ್ಕಿಂಗ್ ಐತಿ 20 ಆತ ಹಾಂ ಪಾರ್ಕಿಂಗ್ 20 ರುಪೀಸ್ ಹಾಕೊಂಡು ಮೂಲೊಂಜಿ ಎಲ್ಲಿಯ ಲೈಟ್ ಹೌಸ್ ಉಂಟು ಎಲ್ಲಿಯ ಜೋಕುಲು ರಡ್ಡು ಗೊಬ್ಬೊಂದಿಲ್ಲ ಪುಟ್ಟಿನಾತೆ. We found a mini Goa here. Mini Goa. Sachin. Life is jingle ಅಲ್ಲ. ಏತು ಶೋಕು ಜೈದರು ಹುಚ್ಚು ಲೆಕ್ಕ ದಾದ ಸಾಂಗ್ ಜೋರಾನೆ ಹೊರನೆ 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 ಹಾಯಾಗಿ ಕುಳಿತಿರಿ ನಾಯಿಯಾಗಿ. ಜನ ಬೀಚ್ ಹಿಡಿಪೋಡು ಮೆಲ್ಲ ಪಾಂಡೆ ಗೊತ್ತಾ ಬಂದಿದ್ದೆ ಹೋಯರಿ ಅಡಿಗೋತ್ರಿ ವರ್ಷ ಬರ್ದು ಒಟ್ಟು ನಾನು ಪನ್ಪರ ನಾನು ಕುಲೊಂಜಿ ಚಾಕ್ಲೇಟ್ ಬಾಯ್ ಎದುರು ಪೋವೊಂದುಂಡು ಲಾಗಿ ಬಂದು ಗ್ಲಾಸ್ ಪೂರ ಪಾಡ್ದು ಉಯ್ಯಲೆ ಗೊಬ್ಬುದು ಬಾರಿ ಬಚ್ಚಿದು ಬತ್ತೆ ತೂವಲಿ ಯಾರನ್ನ ಕುಜಲ್ ಬೊಕ ಗ್ಲಾಸ್ ಓಲೋಲ ಬುರ್ದುಂಡು ಸೇಂಕ್ ಓಲೋಲು ಸೇಂಕುನ ಸೌಂಡ್ ನಿಕ್ಲೆ ಏನೊಂದು ಪೆಂಚಂದು ಓಲೋಲು ಗಾಳಿ ಪೋಪುನ ಗೊತ್ತಿಚ್ಚಿ ಅನ್ನೇರು ಜೈಲು ಲೇರು ಐಟ್ಲ ಫೋಟೋ ಗ್ಯಾರೇಗೆ ಅನ್ನೇರು ಚಿಪ್ಪು ಬೆಜ್ಜೊಂದು ಲೇರು ಮೂಲು ಒಂದು ಕೆಂಪು ಚಿಪ್ಪು ಮೂಲೊಂಜಿ ಕ್ಯಾಂಟೀನ್ ಲೆಕ್ಕೊಂಡು ರೈಟ್ ಬೀಚ್ ಲೆಫ್ಟ್ ಕಾಯಕಿಂಗ್. ಮೂಲೊಂಜಿ ಕಮಿನಿ ಐಲ್ಯಾಂಡ್ ಉಂಡು ಅಡೆ ಉಂಟಲ್ಲ ತುಂಬ ಪೇರು ಕಾಯಕ ಮುಲ್ಪಡ್ದು ನಿಖಲ್ ದೆಪ್ಪೋರ ಅಂದು ಮಾರಿಲು ಪಡ್ಚಿ ಮಾರೆ ಸಾವು ಆದನ ಒಕ್ಕರ ಶುರು ಮಾಡ್ತಾನೆ. ವಾವ್ ಎಂತದ ಇದು ಯಾವ ಪ್ರಾಣಿ ನಾಚಿಕೆ ಮೂಲೊಂಜಿ ಬಂಗುಡೆ ಮೀನು ತೋಲಿ ನಿಕಲು ಎಂಚ ಕೆರ್ದು ಪಡ್ದೇರು ಆ ಭಾಯ್ ಸಾಬ್ ಪುಷ್ಪರಾಜ್ ಯೋ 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 तोजन मंडा कुडला डॉन बेर डॉन डॉन का पकड़ना मुश्किल है नामुमकिन है ಬೇರೆ ಪತ್ತನ ಬೇರೆ ಪತ್ತರ ಬಂದ ತಿರುಗಿ ತನಗೆ ನಾಡೊಂದು ಡ್ರೋನ್ ನುಡುಕೊಂದಿಲ್ಲ ಡ್ರೋನ್ ನಾಡೊಂದು ಓಡಿ ಓಡಿ ಅವು ಓಡಿ ಪಗೆತ್ತು ನಾನು ಪುಷ್ಪರಾಜ್ ಬಾರಿ ಟೆನ್ಷನ್ ಉಲ್ಲೇರು ಅನ್ನ ವಿಡಿಯೋ ಸರಿ ಆಯ್ತು ಸರಿಯಾದಿಪ್ಪು ಬ್ಯಾಟ್ರಿ ಖಾಲಿ ಅಂಟು ಸರಿಯಾದಿಪ್ಪು ಬೇರೆ ಸಚಿನ್ ಅವರು ಸರಿಯಾದಿಪ್ಪು ಒಂದು ಬಂದ ಸರಿಯಾದಿಪ್ಪು ಸರಿಯಾಪ್ಪು ಸರಿ ಆದಿಪ್ಪು ಸರಿ ಸಚಿನ್ ಪಂಡಮುಖಿ ರಾಣಿಯಾಗಿ ನಿತ್ಯ ಬಣ್ಣ ನಾಯಿಯಾಗಿ ಅಪ್ಪ ಬಣ್ಣ ಗಮ್ಮು ಬಾರ್ದಂಟ ಲೆಕ್ಕ ಕುಲ್ದಿಯ ಎಂಕಲ್ನ ಪದ್ದುಬಾಯಿ ಅಲ್ಲಿ ನೀರು ಬುಕ್ಕ ಸಮುದ್ರ ಸಂಗಮ ಹಾಕೊಂಡು ಪಂಡಲೆ ತಂಪ ಒಂದುಲ್ಲೇರು ಕುಡೋರವನ್ ಬತ್ತಾ ಸುನಾಮಿಗೆ ಮತ್ತ ಇಂಚಿ ಬೈದಿನ ಸುನಾಮಿಗೆ ಪೋಯಿನಗೆ according to Sachin 360 1 2 3 ಪಣ್ಣ ಗ್ಲಾಸ್ ಪಾಡೋಡು ಆಕ್ಷನ್ ಪಣ್ಣಗ ಡ್ಯಾನ್ಸ್ ಹಾಂ ಹಾಂ ರೆಡಿ 1 2 3 ಗ್ಲಾಸ್ ಪಾಡು ಆಕ್ಷನ್ डॉन को पकड़ना मुश्किल नहीं नामुमकिन है यो ಮೂಲ ವಾಶ್ರೂಮ್ ಲಾತೆ ಪಿದೈತುನಾಗೆ ಒಂಥರ ಹಟ್ ತೊಯ್ಲ ಹಟ್ಟಿತ್ತು ಲೆಕ್ಕ ಉಂಡು ಬಟ್ ಉಲೈ ಫುಲ್ ಪಾಶ್ ಉಂಡು. I love beach opinion ಎಂಕ್ ಈಚ್ ಬೀಚ್ ದ ಬಗ್ಗೆ ಬೀಚ್ ಉಂಡು ಒಂದು ಪಂದ್ ಗೊತ್ತಿಜಾನ್ ಬಾರಿ ಲೈಕ್ ನೀಟ್ ಉಂಡು ಶೋಕ್ ಉಂಡು ಮಾತೆಗ್ಲ ಬರೋಲಿ ಕುಡ್ಲದಕ್ಲಿಗೆ ಬೊಕ್ಕ ಬೆಳ್ತಂಗಡಿ ಮಾತೆಗ್ಲ ಕುಡ್ಲದತ್ತು ಇಡೀ ಇಂಡಿಯಾದ ವರ್ಲ್ಡ್ ದಾಕ್ಲಿ ಬರೋಲಿ ಎಂಚ ವರ್ಲ್ಡ್ ದಾಕ್ಲಿ ಇತ್ತೆಂಕ್ಲು ಮುಲ್ಪಡ್ದು ಪಿದಾಡಿಯ ಕನ್ಕ್ಲೂಷನ್ ದಾದ ಪಂಡ ಬೀಚ್ ಪಂಡ ಲೆಕ್ಕನೆ ಮಸ್ತ್ ಕ್ಲೀನ್ ಉಂಟು ನೀಟ್ ಉಂಟು ಸ್ವಲ್ಪ ಜೋಕ್ಲಿಗೆ ಗೊಪ್ಪನೆಕ್ ಚಿಲ್ಡ್ರನ್ ಪ್ಲೇ ಏರಿಯಾ ಉಂಟು ಬೊಕ್ಕ ಅಂಚನೆ ವಾಶ್ ರೂಮ್ ಅನ್ನಕ್ಲು ಪೂರ ಬಿದಾಡಿ ಬಾಯ್ ಬಾಯ್ ಎಷ್ಟು ದಿಕ್ಕಿಗೆ ಅವು ಬಿಡ್ಚಿತ್ತು ನಾನು ಫ್ಲೈಯಿಂಗ್ ಬೇರೆ ಬೇರೆ ಬರ್ನ ಅವು ತೂಪುನಾಗ್ಲಿ ವೀಕ್ಷಕರಿಗೆ.